ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ನಮ್ಮ ಕುಡ್ಲ ಲೈಟಿಂಗ್ ಏತು ಕಲರ್ಫುಲ್ ಆದು ನಂದು ಯಾನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ. ಅಫ್ಕೋರ್ಸ್ ನಮ್ಮ ಊರ್ದ ಕಲೆಗ್ ನಮ್ಮ ಊರು ಒರಂಬ ದಿನ ದಸರಾಗ ಏತು ಕಲರ್ಫುಲ್ ಆದು ಪುನೊಂದು ಗೊತ್ತುಂಡು. ಬಟ್ ಬೇತೆ ಬೇತೆ ಊರಿತ್ತಿನ ಕಲೆಗ್ ನಮ್ಮ ಮಂಗಳೂರು ದಸರಾ ಎಂಚ ಸೆಲೆಬ್ರೇಟ್ ಮಲ್ಪ ಅಂದು ತೋಜ್ಪಾಯ್ಜಿನ ಎಂಚ ಪನ್ಲೆ. ಬೇತೆ ಬೇತೆ ಊರು ಪಂಡ ಲಾಸ್ಟ್ ಇಯರ್ದ ದಸರಾದ ವಿಡಿಯೋಡು ಕೆಲವೊಂಜಿ ಕಮೆಂಟ್ಸ್ ಬೈದು ಎಂಕ ಒಂದು ದಸರಾ ಏಪ ಮಂಗಳೂರ್ದ ಪ್ಲೀಸ್ ಡೇಟ್ ಪನ್ಲೆ ಎಂಕಲೆಗ್ ಬರರೆ ಉಂಡು ಓಲ್ ನಡಪುಂಡು ಒಂದು ಮಾತ ಕೇಂದಿತ್ತೇರಿ ಆ ನಕಲೆಗೆ ರಿಪ್ಲೈ ಮಲ್ತಿದೆ. ಸೊ ನಮ್ಮ ಮಂಗಳೂರು ದಸರಾ ಮಸ್ತ್ ಕಡೆ ರೀಚ್ ಆತಂಡು ಬೇತೆ ಬೇತೆ ಊರುಡ್ದು ಜನಕುಲ್ ಬರೋಂದುಲ್ಲೇರು. ಮೈಸೂರ್ದಾತೆ ಪ್ರಖ್ಯಾತ ಆಯ್ನ ದಸರಾ ಓಲಂಡಲ ಆಪುಂಡು ಪಂಡ ಅವು ನಮ್ಮ ಮಂಗಳೂರು ನಮ್ಮ ಕುಡ್ಲಾಡು. ಸೊ ಇನಿ ನಮ್ಮ ಲೈಟಿಂಗ್ ತೂಕ ಏರೇರು ಒವ್ವೊ ಊರುಡು ಈ ವಿಡಿಯೋನ್ ತೂವೊಂದುಲ್ಲರಂದು ಮರಪಂದೆ ಕಮೆಂಟ್ ಮಲ್ತಿದ್ದು ಪಲ್ಲೆ. ಯಾನಿತೆ ಫಸ್ಟ್ ಶುರು ಮಲ್ತೀನಿ ಬಿಜಾಯ್ ಹಿಡ್ದು ವಿಜಯ್ ಭಾರತ್ ಮಾಲ್ ಉಂಡತೆ ಅಲ್ಪೋರ್ದು ಶುರು ಮಲ್ತು ಕೆಲವೊಂಜಿ ಕಡೆ ಲೆತ್ತೊನ್ ಪೋಪೆ ಪೋನಾಗ ಆನ್ ದ ವೇ ನಿಕಲೆಗಾವು ಅಂಗಡಿ ಮಾತ ಬಂದ್ ಆತನತ ಏತು ಪೊರ್ತು ಮುಕ್ಕುಲು ಪಿದರ್ದೇರಂದೆ ಎಂಕುಲು ಒರಂಬರೆಗ್ ದಾದನ ಇಲ್ಲು ಬುಡ್ನಿ. ಸೊ ಆನ್ ದ ವೇ ಪೋನಾಗ ಕೆಲವೊಂಜಿ ಅಂಗಡಿಲ್ ಮಾತ ಕ್ಲೋಸ್ ಆತಂಡು ಎಂಕುಲು ಓಲ್ಲ ಜತ್ ಜಾ ಮೇನ್ ಆದ್ ಎಂಕ್ ನಿಕಲ್ ನೋಟಿನಿ ಲೈಟಿಂಗ್ ದ ವಿಡಿಯೋನೇ ಶೇರ್ ಮಲ್ಪರೆ ಇತ್ತಂಡು. ಸೊ ಓಲ ಕಟ್ ಮಲ್ತಿದ್ದುಜಿ ಯಾನು ಎಂಕ್ ವಿಡಿಯೋ ಮಲ್ತಿದ್ದು ಕೈಲ ಶೋಲ್ಡರ್ಲ ಪೇಯ್ನ್ ಆವೊಂದುಂಡು. ಬಟ್ ಆಂಡಲ ಮಲ್ಲೆಜಿ ನಿಕಲ್ ನೋಟು ಶೇರ್ ಮಲ್ಪರೆ ಎಂಕ್ ಮಸ್ತ್ ಖುಷಿ. ಸೊ ಬಲೆ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ.